ಮಾತೆರ್ಲ ಮಸ್ತ್ ಪೊರ್ತುಡು ದಿಂಚಿ ಕಾತು ಕುದ್ದು ನಂಚಿನ ಪೊರ್ತು ಕುಡೊಂಜಿ ಕನ್ನಡ ಚಿತ್ರರಂಗದ ಮಲ್ಲ ಪಿಲಿ ಆರು ಪಿಲಿ ನಲಿತರಿಂದಾಂಡ ಇಡೀ ನಮ್ಮ ರಾಜ್ಯ ಮಾತ್ರ ರಾಷ್ಟ್ರನೇ ಕೈದೆರ್ತು ತಾಟಿ ಬಿಟ್ಟು ನಂಚಿನ ರಾಜ್ ಬಿ ಶೆಟ್ಟಿ ನಮ್ಮೊಟ್ಟಿಗೆ ಮಾತೆರ್ಲ ಲಕದುದು ತಾಟಿನ ಬಿಟ್ಟಡು ಅದಕ್ಕೆ ನಮ್ಮ ಮಾತೆನ್ನಲ ಗೌರವ ಅರ್ಪಿಸಾವಡು ವಿಜಯ ಸಾಮ್ರಾಟ್ ರಿಜಿಸ್ಟರ್ಡ್ ಪುತ್ತೂರು ಅವೇ ರೀತಿಯ ಪುತ್ತೂರ್ದ ಪಿಲಿಗೊಪ್ಪುದ ಮಾಲಿಂಗೇಶ್ವರ ಕ್ಷೇತ್ರದ ಈ ಪೊರ್ಲ ಕಂಡಗಾರೇನು ಮೋಕೆಡೆ ಸಹಜ್ ರೈ ಅಂಚನೆ ಇಡೀ ತಂಡ ಎದುಕೊಂದು ಅಪೇರಿತಡೆ ಕನ್ನಡ ಸಿನಿಮಾ ನಿರ್ಮಾಪಕರು ಕನ್ನಡ ಕಲಾ ಪೋಷಕರು ರವಿ ರೈ ಕಳಸ ನಮ್ಮೊಟ್ಟಿಗೆ ರವಿಯಣ್ಣಲ್ಲ ಮೋಕೆಡೆ ಎದುಕೊಂದುಲ್ಲ ಎಂಚೋಲರ್ ಪುತ್ತೂರು ಅಡ್ಡಲಾರಾ ಗಮ್ಮದ ಎಂಚಾನ್ ಪಿಲಿ ಎಂಚಾನ್ ಸೂಪರ್ ಆಣದ ನಿಗುಲ್ ಮಾತ್ರ ಎನರ್ಜಿ ಇಡಲು ಬಂಗಾಳ ಜೈದೇರು ಖುಷಿ ಅಪಿಂದಾದ ಬನ್ನಾಗ ಒಂಚಿ ಪುತ್ತೂರ್ದಂಚಿನ ಊರುಡು ಈತ್ ಜನ ಸೇರ್ದು ನಮ್ಮ ತುಳುನಾಡದ ಸಂಸ್ಕೃತಿ ನಮ್ಮ ಪಿಲಿ ಅವೆನ್ ತೂವೋಡು ಫ್ಯಾಮಿಲಿ ದಟ್ಟು ಕುಲ್ದು ದಸರಾನ ಇಂಚ ಕರಿಪೋಡು ಪಂದು ಎನ್ನಿನೇಕ್ ನಿಗಲಿಗೆ ಮಲ್ಲ ಥ್ಯಾಂಕ್ಸ್ ಮನ್ಪೆ ದಯಪಡ ಎಂಕುಲ್ ಪ್ರೋಗ್ರಾಮ್ ಏತ್ಲ ಮಲ್ಪೋಲಿ ಅಂಡ ಈತ್ ಜನ ಸೇರ್ಜೇರನ್ನ ಅಂಡ ಅವು ಸಕ್ಸಸ್ ಆಯ್ರು ಸಾಧ್ಯನೇ ಹೆಚ್ಚಿ ಅಂಚಾತ್ರ ಒಂದು ಪುತ್ತೂರ್ದ ಜನಕ್ಲಿಗೆ ತುಳುತ ಮಿತ್ತು ತುಳುತ ಸಂಸ್ಕೃತದ ಮಿತ್ತು ಉಪ್ಪನ ಪ್ರೀತಿನ ತೋಚೌಂಡು ಅದಕ್ಕೋಸ್ಕರ ನಿಗಲೇ ಮಾತ ಮಲ್ಲ ಥ್ಯಾಂಕ್ಸ್ ಪನ್ರೆ ಇಷ್ಟ ಅನ್ಪೇನು ದಯಪನೆ ಬನ್ನ ಪನೊಂದಿತ್ತೆ ಒಂಜಿ ಊರುಡು ಓವಾಂಡ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಆಂಡ ಗೊತ್ತುಪ್ಪಂದೆ ಅಲ್ತ ಲಡೈ ಕಮ್ಮಿ ಆಪುಣ್ಗೆ ದಯಕೇಂಡ ನಮಗ್ ಮಲ್ಪರೆ ಈತ ಎಡ್ಡೆ ಬೇಲೆ ಉಪ್ಪನಾಗ ಈತ ಜನ ನಮ್ಮ ಒಟ್ಟು ಸೇರ್ಸದು ನಮ್ಮ ಈತ ಪೊರ್ಲುಡು ಪಿಲ್ನಲ್ಪೆರೆ ಉಪ್ಪನಾಗ ಬೇತಗೊಡಿಗೆ ನಮ್ಮ ಮಂಡೆ ಹೋಗ್ಬುಚ್ಚಿ ಅಂಚ ಒಂದೇನು ಆಯೋಜನೆ ಮಲ್ದಿನ ಮಾತೆರೆಗ್ಲ ಸಹಜ ಇರೆಗ್ಲ ಸೊ ಮಸ್ತ್ ಥ್ಯಾಂಕ್ಸ್ ದಯಪನ್ನಾಗ ಹೆಂಗ್ ಖುಷಿ ಆಪುಣು ಒಂದೇ ಮಾತವನಾಗ ಈತ್ ಮಾತ ಜಮನೀರು ಒಂದೇನು ಮಾತ ಮಲ್ತೊಂದಿಲ್ಲ ಬಂದು ಕಾಂಡೆ ಒಂಜಿ ಪ್ರೋಗ್ರಾಮ್ ಬಂದಿದ್ದೆ ಪಣ್ಣ ಎಂಕ್ಲಿಗೆ ದಕ್ಷಿಣ ಕನ್ನಡದಗಳಿಗೆ ಎಂಕ್ಲಿಗೆ ಈ ರಂಗದ ಮರ್ಲು ಬಂದು ಪನ್ನಗ ಎಂಕ್ಲಿಗೆ ಆರಾಧನೆಲ್ಲ ಅವೆ ಎಂಕ್ಲಿಗೆ ಕಲೆಲ್ಲ ಅವೆ ಎಂಕ್ಲಿಗೆ ರಂಗತೋನ ಕೈ ಮುಗಿದು ಹೋಗ್ಪುಂಡು ದೈವ ಬಂದು ಅದನ್ನ ದೇವಿ ಮಹಾತ್ಮ ಯಕ್ಷಗಾನ ತೋನಾಗ ಎಂಕ್ಲಿಗೆ ಮೈ ಮರ್ಲದು ಹೋಗ್ಪುಂಡು ಅವೇ ಪೀಲಿ ತೋನಾಗ ನಲಿಪುಗ ಅಂದ ಆಪುಂಡು ಐಡ್ದಾತ್ರ ಎಂಕಲ್ ಓಡೆ ಪೋಂಡ್ಲ ಎಂಕಲ್ ಆರ್ಟಿಸ್ಟ್ ಆತ ಸೊ ದಯದೀದ ಅವನ್ ಮದ ಪೋಚೆ ಹೇಪಲ ಸೊ ನಿಗಲ ಸಂಸ್ಕೃತಿ ನಿಗಲ ಭಾಷೆ ನಮಸ್ತೆ ನೆತ್ತ ಬಗ್ಗೆ ಪ್ರೀತಿ ಇಪ್ಪಾಡಿ ಅಂಡ್ ಬೇತ ಸಂಸ್ಕೃತಿದ ಬಗ್ಗೆ ಎಲ್ಲ ಗೌರವ ಪಡು ಥ್ಯಾಂಕ್ ಯು ನನ್ನ ಎತ್ತಿನ ಈಗ ಒಂತ ಹುಷಾರು ಜನ ಅಂತ ಅಂಚ ಒಂತ ಲೇಟ್ ಆನ್ ಥ್ಯಾಂಕ್ ಅಂಚ ನಾನು ಒಂತೆ ನಲಿಪ್ಪು ಅತಿ ಮಾತಿನಲ ಜೋರ್ದ ಕೈತಾಟಿ ಬರಡು ರಡ್ ರಾಜಣ್ಣನ ಕಲ್ನ ಪೊರ್ಲುದ ಪಿಲಿಗೊಪ್ಪು ಈ ವೇದಿಕೆದ ಮಿತ್ ನಿಕಲ್ನ ತಾಟಿ ಬೊಬ್ಬೆ ಉಂತರ ಬಲ್ಲಿ ಇದು ಕೇನೊಂದು ಎಪ್ಪೋಡು ಒಂದು ಇಡೀ ಊರು ಗೊತ್ತಾವಡು ಮೂಲು ರಡ್ಡು ಮಲ್ಲ ಪಿಲಿಕುಲು ಒಟ್ಟು ಸೇರ್ದ ಅಂದ್ರೆ 3, 2, 1 ಪುತ್ತೂರು ಪಿಲಿಗೊಪ್ಪಿನಲ್ಲಿ ರಾಜಣ್ಣನ ನೃತ್ಯ ಚಪಾಳೆ ಬರ್ಲಿ ಜೋರಾದ ಚಪ್ಪಾಳೆ. ನಮ್ಮ ಕನ್ನಡ ಸಿನಿಮಾ ರಂಗದ ಹೆಮ್ಮೆ ರಾಜ್ ಬಿ ಶೆಟ್ಟಿ, ಅದೇ ರೀತಿಯಾಗಿ ಹುಲಿಗಳ ಹೆಮ್ಮೆ ನಮ್ಮ ರಾಜಣ್ಣನಿಗೆ. ಎಲ್ಲ ನಮ್ಮ ಅತಿಥಿಗಳಿಗೂ ಕೂಡ ಜೋರಾದ ಚಪ್ಪಾಳೆ ಅಭಿನಂದನೆಗಳು ಸಲ್ಲಬೇಕು. ಕುಡ್ಲಡ್ ಪಿಲಿ ಬಾರಿ ಫೇಮಸ್ ನಮ್ಮ ಊರುಡು ಆಯ್ತು, ಒಟ್ಟಿಗೆ ನಮ್ಮ ಊರದ ಪುಳಿ ಮುಂಚಿಲ ಬಾರಿ ಫೇಮಸ್ ಬೇವತ್ತೆ ಓರ್ಲವ್ ತಿಕ್ಕಂದು ನನ್ನ ದುಂಬಗ ಕುಡೊಂಜಿ ಪುಳಿ ಮುಂಚಿ ಫೇಮಸ್ ಆಯರುಂಡು ಅಂಚಾದ ರಾಜಣ್ಣನೇ ಒಂಜಿ ತಂಡ ಆಕ್ಲಿನ ವೇದಿಕೆಗೆ ಎದ್ಕೊಂದಿಲ್ಲ. ತ್ರಿಜಯ್ ಪ್ರೊಡಕ್ಷನ್ಸ್ ದ ಇಡೀ ತಂಡ ನಿರ್ದೇಶಕರನಂಚಿನ ತ್ರಿಶೂಲ್ ಶೆಟ್ಟಿ ಆಯ್ತು, ಒಟ್ಟಿಗೆ ಇನಿಕ್ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ನಂಚಿನ ಸಿನಿಮಾದ ಮುಖಾಂತರ ಇಡೀ ನಮ್ಮ ತುಳು ಸಿನಿ ರಸಿಕರಿಗೆ ಬಾರಿ ಕೈತಲ್ದ ಒಂಜಿ ನಟ ಏನಂಚಿನ ವಿನೀತ್ ಮೇರನ ವೇದಿಕೆ ಎದ್ಕೊಂದಿಲ್ಲ. ನಾಯಕಿ ನಟಿ ಚಿರಶ್ರೀ ನಮ್ಮೊಟ್ಟಿಗೆ ಅರಣ್ಯ ವೇದಿಕೆ ಎದ್ಕೊಂದಿಲ್ಲ. ಸಮತಾಮಿ ನಮ್ಮೊಟ್ಟಿಗೆ ಅರಣ್ಯ ವೇದಿಕೆ ಎದುಕೊಂದಿಲ್ಲ. ಅಂಚನೆ ಅದ್ವಿಕಾ ಶೆಟ್ಟಿ ನಮ್ಮೊಟ್ಟಿಗೆ ಅರೆಲ್ಲ ಈ ಪೊರ್ತು ಎದುಕೊಂಡು ಒಂದು ತುಳುತ್ತ ಒಂಜಿ ಮಲ್ಲ ಕೂಟಂದು ತುಳು ಸಿನಿಮಾ ರಂಗದ ಬುಳೆಚಿಲಿಗೆ ಬೆನ್ಪುನಂಚಿನ ಕೂಟ. ತುಳು ಸಿನಿಮಾ ರಂಗನ ಖಾಲಿ ತುಳುವೇರು ಮಾತ್ರ ವಿಶ್ವದ ಮೂಲೆ ಮೂಲೆಡ್ಲ ಮಾತೆಲ್ಲ ತೋಡು ಪಂಪಿನಂಚಿನ ಒಂಜಿ ಭಿನ್ನದಿ ಒಂದು ಅಕಲು ಮಸ್ತ್ ಬಂಗ ಬತ್ತದ ಸಿನಿಮಾಲೆ ನಿಖಲ ತುಂಬ ಕಾಣೊಂದುಲ್ಲೆರು. ಈ ಪುಳಿ ಮುಂಚಿ ತಯಾರಾತಂದು ಟೇಸ್ಟ್ ಮಲ್ಪರ ನಿಖಲು ತಯಾರಾವಡು ಅಂಚಾದ ಅಕ್ಲೇಗ್ಲವರ ಜೋರ್ದ ತಾಟಿದ ಸ್ವಾಗತನ ಕೊರಡು. ಥ್ಯಾಂಕ್ ಯು ಅನುರಾಗ್.
ಅಂದವೆ ಯಾನ್ಲ ತೂಪಿನಿ ಯಾನ್ ಪಿರಾವುಡ್ ಉಂತದೆ ಯಾನ್ ಮಾತೆರ್ರ ದುಮ್ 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 ಲೆಪ್ಪುನ್ ಹಾಗೆ ಮಂಡೆ ಪಿರಾವುಡ್ ಈತು ಜನ ಸೇರಿದ್ರೆ ಯಾನ್ ಮೂಲಾಡಲ ಉಂತು ಮಾತ ಎಂಗುಲು ಇಂಚನೆ ಉಂತು ಅಂದ್ ಬಂದ್ ಸಂಚಾದ್ ಎಂಗಲ ಅಣ್ಣೆ ರಾಜಣ್ಣೆ ಯಾನ್ ದಾದ ಪನೋಡಿತ್ತೆ ನಾವೇನಾರು ಬಂದಾಂಡ್ ಯಾರು ಬರ್ಪಿನ ದುಮ್ ಯಾನ್ ಬಂದ ನಾವು ಯಾನ್ ಬಂದಿಲ್ಲ ಕಾತು ಅಡ ಈರ್ದಾದ ಬಂಡಾರ ಅವೇ ಸೇಮ್ ಯಾನ್ಲ ಬಂದ್ಬನು ಒಂಜಿ ಊರುಡು ಒಂಜಿ ಕಾರ್ಯಕ್ರಮ ಆಪಿನ ಒಂಜಿ ಸಹಜ ಬಟ್ ಈತ್ ಜನ ಸೇರುನ ಅವು ಒಂಜಿ ಕೆಪಾಸಿಟಿ ಬಂದ್ಬೇರೆ ಅಂಡ್ ವಿಶೇಷ ಬಂದ್ಬೇರೆ ಐತ ಒಟ್ಟುಗು ಈ ಪಿಲಿನ ಅಲಿಕೆದ ಒಟ್ಟುಗು ನನ್ನೊಂಜಿ ವಿಶೇಷದಾದ ಬಂದಾಗ ಜನಕ್ಲೆಗ್ ಬೋರ್ ಆಯಿರಬಲ್ ನೀನು ಬಂದು ಅವ್ಲ ಸ್ಟಾಲ್ಸ್ ಉಂಟು ಫುಡ್ ಫೆಸ್ಟಿವಲ್ ಉಂಡು ಸೊ ಪಿಲಿತ ಸಂಸ್ಕೃತಿ ದೊಟ್ಟಿಗೆ ಒಂಜಾತ್ ಜನಕ್ಲೆಗೆ ಅಟ್ರಾಕ್ಷನ್ ಮಲ್ಪೆರೆ ಒಂಜಾತ್ ಒಂದು ಸೂಪರ್ ಪ್ಲಾನ್ ಮಲ್ತದ ಮಲ್ದಿನ ಅಂಚಿನ ಈ ಒಂಜಿ ಗೊಬ್ಬುದಾದೊಂಡ ಒಂದು ಒಂಜಿ ಖಾಲಿ ಪುತ್ತೂರು ನಮ್ಮ ದಕ್ಷಿಣ ಕನ್ನಡಗೆ ಒಂಜಿ ಬಾರಿ ಮಲ್ಲ ಹೆಮ್ಮೆ ಅಂತ ಬನಿಯರಿ ನಾನು ಇಷ್ಟ ಮಲ್ಪ ಎಗ್ಲೆ ಬನ್ನಗನೆ ಬಾರಿ ಖುಷಿ ಆಣ ಎಂಗ್ಲೊಂಜಿ ಓಲ ಒಂಜಿ ಮಂಗ್ಳೂರ್ದ ಕಂಬ್ಳಾ ಬರೋದಿಲ್ಲ ನಾ ಪನ್ಪುನ ಒಂಜಿ ಫೀಲಿಂಗ್ ಬರ್ತೇನೆ ದಯಪಡ ಕಂಬ್ಳಾ ಬನ್ನಾಗ ಒಂಜಿ ಜಾತ್ರೆ ಎಲ್ಲ ಕಾಮನ್ ಅವೇ ಲೆವೆಲ್ಡ್ ಅವೇ ರೇಂಜ್ಡ್ ಆವೊಂದುಂಡು ಸಹಜನ್ನ ಇರೇಗ್ ಪ್ಲಸ್ ಯಾನ್ ಇರ್ನ ಟೀಮ್ಗೆ ಮಲ್ಲ ಟೀಮ್ ಉಂಡು ಇರ್ನ ಒಟ್ಟಿಗೂ ಕಂಪ್ಲೀಟ್ಲಿ ವಂಡರ್ಫುಲ್ ಆ ಒಂಜಿ ಇಡೀ ತಂಡಾಗ ಒಂಜಿ ಜೋರ್ ತಾಟದ ಮಾನಾದಿಗೆ ಕೊರಡು ಬಂದು ವಿನಂತಿ ಮಲ್ದೊಂದುಲ್ಲ ఒక రాజన్న పనిపి ನಮ್ಮ ಏತ್ ಸತಿ ಮುಕುಲೇ 2 ಜನ ಗೊಬ್ಬೆ ಪಾಡ್ದು ಆತ್ ಎಫರ್ಟ್ ಪಾಡ್ದು ಎನರ್ಜಿ ಕೊರ್ದು ಬೊಟ್ಟುಲೆ ಬಂದು ಕೈ ನಿಖಿಲ ದೊಡ್ಡ ಬಸಾಜಿನ ಬೊಟ್ಟು ನಗಲ ಕೈ ಕೆಂಪು ಅದು ಪಾತ್ ತಾಟಿ ಬೊಟ್ಟುದು ಅಂಚ ಅದು ನಮಗ್ ಪಂಡ್ರೆ ಸಾಧ್ಯನೈತಿ ಚಪ್ಪಳೆ ಕೊರ್ಲೇನ್ ಬಂದ ಬಡ ಈ ಪ್ರೋಗ್ರಾಮ್ ರಾಜನೇ ಪರ್ಲಕ ಆಲ್ರೆಡಿ ಸಕ್ಸಸ್ ಆಂಡ್ ಹಿಟ್ ಆಂಡ್ ಅಂಚ ನಾನೊಂಚೂರು ನಮ್ಮ ಪಿಕ್ಚರ್ ದವತ್ತೇರಿ ಕತೆ ಅಂಚ ಸೊ ಎಂಗೆಲ್ಲ ತಂಡಲ ಅಂಚನೆ ಎಲ್ಲಂಜಿ ದಸರಾ ಆಯ್ಬಕ ಪೂರ ದಸರದ ಗೌಜಿಡುಲ್ಲೇರು ಮಾತೇರ್ಲ ಅಂಚ ದಸರಾ ಆಯ್ಬಕ ಒಂಜಿ ತುಳು ಪಿಕ್ಚರ್ ತೂವೊಡುಂದಾನ ನಿಗುಲ್ ದಾದ ಮಲ್ಪಡು ಮನಗ ಥಿಯೇಟರ್ಗೆ ಬತ್ತದು ನಮ್ಮ ಪುಳಿ ಮುಂಚಿ ಕಂಪ್ಲೀಟ್ ನಾನ್ ವೆಜ್ ಬೊಕ್ಕ ವೆಜ್ ಇಲ್ಲ ಉಂಡು ನೆಟ್ ಅಂಚ ಅದು ನಿಗುಲ್ ಬತ್ತದು 27 ತಾರೀಕು ಹಿಡಿದು ಬೊಕ್ಕ ಪುಳಿ ಮುಂಚಿ ತುಳು ಸಿನಿಮಾ ನಿಗುಲ್ ಮಾತೇರ್ಲ ಬತ್ತದು ಥಿಯೇಟರ್ ತೂವೊಡು ನಿಗುಳ ವಿನಂತಿ ಮಲ್ತೊಂದುಲ್ಲ ಅಂಚ ಓಲ್ ಸ್ಟೇಜ್ ಮತ ಪಾಡ್ದೇರ ಪೂರ ಕಡೆಕ್ಲ ನಮ್ಮ ಇಡೀ ತಂಡ ನಮ್ಮ ಬರೋದಿಲ್ಲ ಎಂಕಲ ಡೈರೆಕ್ಟರ್ ಉಳ್ಳೇರು ತ್ರಿಶೂಲ್ ಶೆಟ್ಟಿ ಮುಲ್ಪ ಅಂಡ್ ಅಂಚನೆ ಎಂಕಲ ಹೀರೋಯಿನ್ ಸಮತಾ ಅಮೀನ್ ಉಳ್ಳೇರು ಅಂಡ್ ಅಂಚನೆ ನಮ್ಮ ಆಕ್ಟ್ರೆಸ್ ಆಯ್ನ ಅಂಚಿನ ಅದ್ವಿಕಾ ಶೆಟ್ಟಿ ಉಳ್ಳೇರು ಐತೊಟ್ಟಿಗೆ ಯಾನ್ ಲವರಿ ಉಲ್ಲೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಒಂಜಿ ಮಲ್ಲ ಅಪರ್ಚುನಿಟಿ ಒಂಜಿ ಮಲ್ಲ ವೇದಿಕೆ ಕೊರ್ನೇಕ್ ಅಂಡ್ ಅಂಚನೆ ಪ್ರೀತಿ ಲೆತ್ತಿನೇಗೆ ಸಹಜನ ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ಪಿಲಿತ ಅಲ ಬಗ್ಗೆ ನಮ್ಮ ಪನಿಯರ ವೀಟಿ ಉಂಡು ನಾನು ಪಿಲಿತ ಬಗ್ಗೆ ಪನಿಯರ ಹಿರಿಯರ್ ನಗುಲು ಕುಲ್ದೇರು ಅಂಚ ಅನುರಾಗ್ ಥ್ಯಾಂಕ್ ಯು ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ